ಹಾಯ್ ಹಲೋ ನಮಸ್ಕಾರ ಮಾತೆಲ್ಲ ಎನ್ಶಲ್ಲರು ಎಂಕ್ಲಿ ರೈಡ್ ಬಿದ್ದಾಡ್ತಾನೆ ಮಟ್ಟಿಗೂ ಪ್ರಮೋದಿರಲ್ಲಿರು ಹೊಸತು ಹೆಲ್ಮೆಟ್ ತಂದಿರಿ. ಸೊ ಹೆಲ್ಮೆಟ್ ಧ್ವಜ ಒಂದಿಲ್ಲ ಒಂದು ವೇಗದಕ್ಲ ಬೋಲ್ಟ್ ಹೆಲ್ಮೆಟ್ ಸ್ವಲ್ಪ ನಾಗೇಶನೇ ರೆಡಿ ಒಂದಿಲ್ಲ ಎಂಕ್ಲಿ ರೈಡ್ ಬಿದ್ದಾಡ್ನಿ ದೂರ ನಿಕ್ಲೆ ತಮ್ಲೆನ್ ತೋದು ಗೊತ್ತಾದಿಪ್ಪು. ಸೊ ಬರ್ದು ಬಿದ್ದಾಡಿಯಾ ಸೊ ಎನ್ನ ಗಡ್ಡು ರಡ್ಜನ ಉಲ್ಲ ಎಂಕ್ಲು ಯಾನ್ ಬೊಕ್ಕ ಸಂಪತ್ತಿರಲಿ ಇರ್ಪಿರಾಡು ಮತ್ತೆ ಮೈನ್ ರೋಡ್ಗೆ ಎಂಟ್ರಿ ಆಯ ಮುಲ್ಪ ಒಂಜಿ ಪೆಟ್ರೋಲ್ ಪಾಡ್ರುಂಡು. ಸೊ ಪೆಟ್ರೋಲ್ ಪಾಡ್ದು ಆ ರೈಡ್ ಕಂಟಿನ್ಯೂ ಮಲ್ಪಗಿನಿ ಫುಲ್ ಟ್ಯಾಂಕ್ ಪೆಟ್ರೋಲ್ ಪಾಡೊಂದುಲ್ಲ. ಸಂಪತ್ತು ಎಂಗ್ಲು ಮಲ್ಪ ಬಲ್ಪದ ಟಿಫಿನ್ ಮಲ್ಪರ ಹೋಟೆಲ್ಗೆ ಬತ್ತಾ ತೂಕದಾದೊಂದೊಂದು ಬಲ್ಪದ ಟಿಫಿನ್ ಮಲ್ತು ಪಿದರ್ಗ ರೈಡ್ಗೆ ಇತ್ತೆ ಬರ್ಲು ದೋಜುವಾರ ಇತ್ತೆ ಬರ್ಲು ದೋಜುವಾರ ಮೂಜಿತ್ಲಿ ಗೈಸ್ ಯಾನ್ ಪಲಾವ್ ದಿತ್ತೊಂಡೆ ದಯಪಂಡ ಪಲಾವ್ ಎನ್ನ ಮಸ್ತ್ ಫೇವ್ರೇಟ್ ಇಂಕ ಅಂಚ ಯಾನ್ ಪಲಾವ್ ದಿತ್ತೊಂಡೆ ಬಾ ಮೇಡ್ದಲ್ಲ ಬಾಯಿ ಬಿಡ್ತೀರಿ ಪೇರ್ ಮಾಡಿದೆ ಲೆಕ್ಕ ಅಂಚೆ ನಾಗೇಶ್ ಅನ್ನ ಇಡ್ಲಿ ತಂದಿರು. ಈ ಸರ್ತಿ ರೈಟ್ ಬಾರಿ ಬೇಗ ನಾಷ್ಟ ಒಂಜಿ ರೈಡ್ ಬಿದ್ದಾಡಿಯಾ ಇಲ್ಲಿ ಸಂಡೇ ರೈಡ್ ನಮ್ಮ ನೋಡ್ಬೇಕು ಸಂಪತ್ತೇರುಳ್ಳೇರು. ಸೊ ಅಂಚನೆ ನಾಗೇಶ್ವರನೇ ಬೊಕ್ಕ ಪ್ರಮೋದಿರುಳ್ಳೇರು ರೈಡ್ ದೂರ ಪಂಡ ಇಂಕ್ಲಿ ಬಸದಿ ಬೆಟ್ಟ ತುಮಕೂರು ರೋಡ್ ಬಂದಿಲ್ಲ. ಸೊ ತೋಸವೇನೆ ಇಂಕ್ಲಿ ತಮ್ಮನೆಲ್ ತೋದು ಗೊತ್ತಾದಿಪ್ಪು ದೂರ ಬಂದು. ಸೊ ಒಂದು ಮಂಡೆಗಿನಿ ಕವರ್ ಬಾರ್ದು ದಯ ಪಂಡ ಕುಜಲ್ ಒಟ್ಟಾರೆ ಹಬ್ಬ ಹೆಲ್ಮೆಟ್ ಇದ್ದು ಅದಕ್ಕೋಸ್ಕರ ಜಾಕೆಟ್ಲ ಬಾರ್ದೆ. ಸೊ ಎಂಗ್ಲು ಬೋಲ್ಪದ ಟಿಫಿನ್ ಮಲ್ಪರ ಅಂದ ಮುಲ್ಪ ಒಂಜಿ ಹೋಟೆಲ್ಗೆ ಉಂತಾಯಿನಿ ಉಪಹಾರ್ ಶ್ರೀದುರ್ಗ ಉಪಹಾರ್. ಸೊ ಮುಲ್ಪ ರೈಡ್ ಮಾಡ್ತಂದಿಲ್ಲ ಒಂಜಿ 75 ಕಿಲೋಮೀಟ್ರ್ ಉಂಡು ತೂಕ ಎದ್ದು ಕೊಡ್ತಾ ಆಗ್ಬಿಟ್ಟು ರೀಚ್ ಅಂದು ಕೆಲವೊಂದು ಗಂಟೆ ಏನು ವಾಯ್ಸ್ ಬೊಕ್ಕ ಎಡಿಟಿಂಗ್ ಹಿಡ್ಕೊರೊಂದಲ್ಲೇ ದಯ ಬಣ್ಣಾಗ ವಾಯ್ಸ್ ಕ್ಲಿಯರ್ ಏನೊಂದು ಇಚ್ಚೆ ಮೈಕ್ ಇಚ್ಚೆ ಅಂತ ಅವಕ್ಕೆ. ಸೊ ತೂಕ ಬಲೆ ಸೊ ಮುಲ್ಪ ನಾಷ್ಟ ಅದು ರೈಡ್ ಕಂಟಿನ್ಯೂ ಮಾಡ್ತಂದಿಲ್ಲ ಇಂಥ ರೈಡ್ ದೂರ ಬಣ್ಣಾಗ ಎಂಕ್ಲು ಬಸದಿ ಬೆಟ್ಟ ತುಮಕೂರು ರೋಡ್ ಪೋಂದಿಲ್ಲ. ಸೊ ಮುಲ್ಪಾಡ್ದು 75 ಕಿಲೋಮೀಟ್ರ್ ದನ್ನುಂಡು ಎಂಕ್ಲಿಗೆ ಮುಲ್ಪಾಡ್ದು ರೈಡ್ ಮಲ್ತಂದಿಲ್ಲ ಕಂಟಿನ್ಯೂ. ಸೊ ಇದ್ರೊಂಜಿ ಕವಾಸಾಕಿ ತಕ್ಕಲ 650 ADV ಉಂಡು ಫುಲ್ಲು ರೈಡಿಂಗ್ ಗೇರ್ಸ್ ಪೂರ ಪಾಡ್ದು ರೈಡ್ ಮಲ್ತಂದಿಲ್ಲ ಸೈಡ್ ಒಂಜಿ ಹಿಮಾಲಯನ್ ಉಂಡು. ಸೊ ನಮ್ಮ ಮತ್ತು ಇತ್ತೆ ಸ್ಟಾರ್ಟಿಂಗ್ ಆ್ಯಕ್ಟಿವ್ ಪೂರ ರೈಡ್ ಮಲ್ತಂದಿಲ್ಲ ಆತು ಮಲ್ಲ ಗಾಡಿ ದೆಪ್ಪುನಾತು ನಲ್ಲ ಎತ್ತಜ್ಜಿ ನಿಕ್ಲು ಸಪೋರ್ಟ್ ಮಲ್ತಲ್ಲ ನನ್ನ ದೆಪ್ಪುಗ ಮಲ್ಲ ಮಲ್ಲ ಗಾಡಿ ರೈಡ್ ಮಲ್ಪುಗ ದಿನೋಲ ಲಾಗ್ ಮಲ್ಪುಗ. ಸೊ ಸಪೋರ್ಟ್ ಮಲ್ಪಲೆ ಬೈಕ್ ಒಂಜಿ ನಿಂಜ 300 NR ರಟ್ಟು ಗಾಡಿ ಸೌಂಡು ನಮಕಂದೆ ಕಾತನ ನಂದದ ಸಂಡೇ ಸೂಪರ್ ಬೈಕ್ಸ್ ಪರ ಇಪ್ಪುಣಂದು ಎಂಕ್ಲು ಇನಿ ಬೇಗ ಬರ್ತೀನಿ ಅದು ಬಂದಾಗ ಆ ಬೈಕ್ದ ಸೌಂಡ್ಗೆ ಏನಾಗ ಖುಷಿ ಆಪಣ ಇತ್ತು. ನಿಂಜ 300 ನಿಂಜ 10R ಬೊಕ್ಕ CBR 650 ಪೂರ ಇತ್ತು ಗಾಡಿ ಇನ್ಲೈನ್ 4 ಸೌಂಡ್ ಸೂಪರ್ ಇಪ್ಪು. ಸೊ ಅವು ತೂಪಿನ ಖುಷಿ ಒಂಥರ ಸಂಡೇ ರೈಡ್ ಮಸ್ತ್ ಸೂಪರ್ ಬೈಕ್ಸ್ ಬ್ಯಾಂಗ್ಳೂರ್ದು ಪೂರ ಪಿದೇ ಬರ್ಪುಂಡು. 30 ಕಿಲೋಮೀಟ್ರ್ ನೆಕ್ಕ ಟೈಟ್ ಆಗ್ತದೆ ಅದು ಟೈಟ್ ಆಗ್ತದೆ. ಯಾನ್ ಎದುರು ಸಿಂಗಲ್ ರೈಡ್ ಮಾಡ್ತಂದಿಲ್ಲ ಸಂಪತ್ತಿರ ಕ್ಯಾಮರಾ ಬತ್ತೊಂದು ಪ್ರಮೋದನ ಗಾಡಿ ಕುಲ್ದೀರಿ. ಸೊ ರೋಡ್ ಅಂತೆ ಆಫ್ ರೋಡ್ ಉಂಡು ರೋಡ್ ಪೂರ ಹಾಲಾತನು ಈಗ ಜೋನಿರ್ ಪೂರ ಮಸ್ತ್ ಆಫ್ ರೋಡ್ ಲೈಕ್ ಮಲ್ಪೇರು. ಸೊ ಅಂಚಿನ ಇಟ್ಟು
ಆಫ್ ರೋಡ್ ತಿಕ್ಕಂಡು ಚಿನ್ನ ರೋಡ್ ಪೂರ ರೋಡ್ ಬಿಡ್ತು ಆಫ್ ರೋಡೇ ಬಂದು ಐತೊಟ್ಟು ಗ್ಯಾನ್ ಮುಲ್ಪ ಡ್ರಿಫ್ಟ್ ಹಾಕೋ ಟ್ರೈ ಮಾಡ್ತಾನೆ ನಾನು ಗಾಡಿ ಪವರ್ ಇಜ್ಜಿ ಓ ನಾಗೇಶನ 8 ಅವರ್ ಕೂಡ ಅಂತ ಪವರ್ ಉಂಡು 125cc ನಮ್ಮನೆ ಆ್ಯಕ್ಟಿವ್ ಅಂತ ಪವರ್ ಇಜ್ಜಿ ಸೊ ಡ್ರಿಫ್ಟ್ ಹಾಕರ ಹೊಂದಿಚ್ಚಿ ಪವರ್ಫುಲ್ ಗಾಡಿ ಬಿಡು ಬಾ ನಾಗೇಶನ ಬಾರಿ ಸರ್ಕಸ್ ಮಾಡ್ತಂದಿಲ್ಲ ರೈಡ್ ಒಂದು ಪೂರ ಅಡ್ವೆಂಚರ್ ರೈಡ್ ಮಾಡ್ತಂದಿಲ್ಲ ಅಲ್ಪ ದೂರ ತೋಜೊಂದಿಪ್ಪು ನಾವು ಈ ಬಸದಿ ಬೆಟ್ಟ ಮಂದಾರಗಿರಿ ಬೆಟ್ಟ ಸೊ ಮಲ್ಲ ಕಲ್ಲ ಇಟ್ಟು 45 ಸ್ಟೆಪ್ಸ್ ಉಂಡು ಬರ್ತಾರ ಸೊ ವೈಟ್ ಇದ್ದ ತೋಜು ನಾವು ಸ್ಟೆಪ್ ಸೊ ಅವಕ್ಕೆ ಬಡ ತೊಡಿತ್ತೆ ಒಂಥರ ಅವು ಜೈನ್ ಟೆಂಪಲ್ ದುಂಬದ ಕಾಲದ ಸೊ ಅಡೆ ಪೋತೂಕ ನಿಜವಾದ ಅಲ್ಪ ಮಿತ್ತು ಮುಟ್ಟ ಬೈಕ್ ಪೋಲಿ ನಡಪರಾಯದಿಂದ ಸೊ ಸ್ಟೆಪ್ ನಡಪರ ಇಷ್ಟೇ ತಂಗ ಸ್ಟೆಪ್ ನಡಪೋಲಿ ಯಾವತ್ತು ನಕ್ಲಿ ಬೈಕ್ ಇಲ್ಲ ಪೋಲಿ ಸೊ ಎಂಕ್ಲೆ ಗೊತ್ತಿದ್ದ ನಕ್ಲಿ ಗಾಡಿ ಮುಲ್ಪನಿದ್ದು ಸ್ಟೆಪ್ ಹೊಡ್ಪೊಂದಿಲ್ಲ ಹೆಲ್ಮೆಟ್ ಆಯ್ತು ಒಳ್ಳೆ ಇದೆಯಾರ ಆಯ್ತು ಒಂದೇ ಹೆಜ್ಜೆ ಎಂಚನ ಅವು ಏನೋ ಬಲ್ದು ಬೈಂಡ್ ಸಂಬತಾರೆ ಎಂಚ ಉಂಡು ನಾನು ತಯ ಮೊಟ್ಟುಂಡಿಗೆ ನೆಟ್ಟು ಮಿತ್ತದ ಖಾಲಿ ಒಂದು ಅಂತ ಖಾಲಿ ಬೇರೆ ಬರ್ಬೇಕು ಫುಲ್ ಗುಡ್ಡೆ ಬೆಟ್ಟ ಸೊ ಒಂದು ಮಂದಾರಗಿರಿ ಬೆಟ್ಟ ತುಮಕೂರು ಆ್ಯಕ್ಚುಲಿ ಒಂದು ಅಲ್ಪಡ್ತು ನಾ ಕುತ್ತ ತೋಚುಂಡು ಮುಲ್ಪ ಬಣ್ಣಗ ಅನ್ಸಿ ಪೋಲಿ ಕೌಂಟ್ ಮಲ್ಪೋರ ಮುಲ್ಪ ಊಡ್ದಾಕ್ಲು ಅಲ್ಲ ಪೂರಿ ಒಂದು ಗೈಸ್ ಒಂದು ಊಡ್ದಾಕ್ಲಿಕ್ಕೆ ಮೇರ್ ಬನ್ನಿಗೆ ಅಂದ ಹಿಂಚಿನಿ ನಾಗೇಶನ್ನ ಸಂಬತ್ತಾರೆ ಹೌ ಆರ್ ಯು ಹೌ ಡೂ ಯು ಡೂ ಅವಂದು ಇರಕ್ಕೆ ಅಭ್ಯಾಸ ಇಚ್ಚತೆ ಅಂಚ ಪುರ ಗೈಸ್ ನಮ್ಮ ಮಂದಾರಗಿರಿ ಬೆಟ್ಟವೇ ಇದೆ ತುಮಕೂರದ ಸೊ ಕಲ್ಲು ಬರ್ತಾರೆ ನಾನು ಸ್ಟೆಪ್ ಉಂಡು ಬರ್ತಾನೆ ಮಸ್ತ್ ಟೈಮ್ ಅಣ್ಣ ಚೈತೆ ಬರ್ತಾನೆ ಭಾರಿ ಸಾಕಾವ ಸುಸ್ತಾವ ಮಕ್ಕಳಿಗೆ ಕೆಟ್ಟ ಎಕ್ಸ್ಪೀರಿಯನ್ಸ್ ಉಂಟು ಅಜ್ಜಿ ಅಂಕಲ್ ಬರ್ಪಂತಾನೆ ಕೊಡೋರ ಮೆಲ್ಲ ಆಯ್ತು ಕುಲ್ಲೆ ರಿವರ್ಸ್ ಮಿನಿ ಪೋಚಿ ಅಂದ ಹುಲ್ಲಿನ ತಿರ್ಬೋತಲ್ಲಿ ಮರ ಪ್ಲಾಸ್ಟಿಕ್ ಅಯ್ಯೋ ನನ್ನ ಕೈಯೆಲ್ಲ ಆಗ್ತಿಲ್ಲ ಅಣ್ಣ ಸತ್ತೋದಂಗೆ ಆಯ್ತದಣ್ಣ ಯಾನೀತಿ ಜನ ಕುಲ್ದಿನ ಅಂತ ಹೋಗ್ನಿ ಒಂದು ಬಂದಿತ್ತ
ಒಂದು ಕಲ್ಲದ ಮಿತ್ತಿಪ್ಪುನ ಮರ ನೆಟ್ಟೆ ತಪಸ್ಸು ಕುಲ್ದನ ತೀರ್ಥಂಕರ ಒಂದು ಅದನ್ನ ಕತೆ ಉಂಡು ಎಡ್ದು ಬೊಕ್ಕ ತಿರ್ತಿ ಗೊಮ್ಮಟೇಶ್ವರ ಉಂಡು ಅಂಚನೆ ಕುಡೊಂಜಿ ಯಾಕಲ ಟೆಂಪಲ್ ಜೈನ್ ಟೆಂಪಲ್ ಉಂಡು ಸೊ ನಾನು ಪೂರ ಒಂಜಿ ಹೈಲೈಟ್ಸ್ ಮಲ್ತು ಪಾಡುವೆ തോന്നു പോലെ സോ ലൈക്ക് മൽപ്പിളെ കമൻറ്റ് മൽപ്പിളെ പുതിയൊരു ലോകം ഇളം തെന്നൽ മൂളുന്ന ഗാനം ഇളവയിൽ പോലുള്ള സ്നേഹം കിനാക്കൾ കടം തന്ന ലോകം മലർച്ചെണ്ടിൽ ഓരോ മുട്ടും ഓരോ സ്വപ്നം അവയിൽ കാണാറാകും നീതോരോ മോഹമോരോ വർണ്ണം ആരാരോ പാടുവതാതെ നീ ഹാരാർദ്രരാഗം ಪ್ಲೇಸ್ ಪೂರ ತೋದು ಮುಲ್ಪಡ್ದು ಪಿದಾಡಿಯ ಮುಲ್ಪ ಅಂತ ಆಫ್ ರೋಡ್ ಉಂಡು ಅಂತ ಆಫ್ ರೋಡ್ ಮಲ್ಪಕಂದು ಮನಸ್ಸು ಆತಂದ್ರೆ ಚೂರು ಆಫ್ ರೋಡ್ದು ವೀಡಿಯೋ ತೂಲೆ ಮ್ಯೂಸಿಕ್ ಪಾಡುವೆ ಪಕ್ಕ ವೀಡಿಯೋ ಏನು ಮಲ್ಪಕ ഞാൻ രാത്രി ഇറങ്ങില്ല ಯಾವತ್ತೆ ಆಫ್ ರೋಡ್ ಅಂತ ಆಫ್ ರೋಡು ಸೊ ಇದೇ ನನ್ನ ವೀಡಿಯೋನ ಏನು ಮಾಡ್ತಂದಿಲ್ಲ ಲೈಕ್ ಮಾಡ್ಕೊಳ್ಳಿ ಕಮೆಂಟ್ ಮಾಡ್ಕೊಳ್ಳಿ ಅಂಚನೆ ಶೇರ್ ಮಾಡ್ಕೊಳ್ಳಿ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಪೈ ನಾಗೇಸನ ಸ್ಲೋ ಪೈ ಮುಲ್ಪಡ್ದು ಒಂಜಿ ಪೈ ಹೋಯ್ತು ಮುಲ್ಪಡ್ದು ಒಂಜಿ ಹೋಯ್ತು ಪೈ ಇವಾಗ ಸ್ಲೋ ಪೈ